ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/12/22. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೇನಿಕಲು ಎಡ್ಡೆ ಸಂಸ್ಕಾರನು ಧಾರಣೆ ಮಲ್ತದು ಪತಿತೆರನು ಪಾವನಾದ ಮಲ್ಪನ ಸೇವೆ ಮಲ್ಪಡಾಪು ಅಂಧರೆಗೂ ಊರುಗೋಳಾದು ಪಡಾಪು. ಪ್ರಶ್ನೆ: ಅಂತ್ಯದ ಸಮಯಡು ಆ ಸ್ಥಿತಿ ಬರ್ಪುಂಡು? ಉತ್ತರ: ಅಂತ್ಯದ ಸಮಯಡು ನಿರಂತರವಾದ ಆತ್ಮಿಕ ಯಾತ್ರೆಯನ್ನು ಮಲ್ತೊಂದುಪ್ಪರು. ಕುಳಿದು ಇತ್ತಿಲಕನ ಸಾಕ್ಷಾತ್ಕಾರ ಆಪುಂಡು. ಬಾಬಾ ಬೊಕ್ಕ ಆಸ್ತಿದ ನೆನಪು ಬರೊಂದುಪ್ಪುಂಡು. ವೈಕುಂಠನು ತೂವೊಂದುಪ್ಪರು. ಎಂಕುಲಿತ್ತೆ ಈ ಪ್ರಾಳಬ್ಧನು ಪಡೆಯೊಂದುಲ್ಲ ಪಂದು ಕುಸಿಟುಪ್ಪರು. ಅಂಡ ಎಡ್ಡೆ ಪುರುಷಾರ್ಥನು ಮಲ್ತಿಜರು ಪಂಡಿತ್ತನ್ನ ಪಶ್ಚಾತ್ತಾಪ ಮಲ್ಪೊಡಾಪು. ಶಿಕ್ಷೆದ ಸಾಕ್ಷಾತ್ಕಾರನು ತೂಪರು. ಗೀತೆ: ರಾತ್ರಿದರ ಪ್ರಯಾಣಿಕನೇ ಸುಸ್ತಾವಚ್ಚಿ. ಓಂ ಶಾಂತಿ. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಮಾತೆಡ್ದಲ ಹೆಚ್ಚಿನ ಮಹತ್ವ ಈ ಆತ್ಮಿಕ ಯಾತ್ರೆಯಾದುಂಡು. ಇಂದು ಈಶ್ವರಿಯ ಭಾಷೆ ಅತ್ತಂದ ಭಾಷಣವಾದುಂಡು. ನಿಕುಲು ಸಹ ಭಾಷಣ ಮಲ್ತೊಂದಿತ್ತರತ್ತೆ. ಬಾಬಾ ತಿರಿಪೇರು ಯಾನು ಮಾತೆಡ್ದಲ ಹೆಚ್ಚಾದ ಭಾಷಣ ಮಲ್ಪೆ ದೇಪಂಡ ಯಾನು ಜ್ಞಾನಸಾಗರ ಆದುಲ್ಲೆ. ಅತ್ತಂದೆ ಪತಿತ ಪಾವನ ಸದ್ಗತಿದಾತಲ ಆದುಲ್ಲೆ. ಜ್ಞಾನೊರ್ದು ಸದ್ಗತಿಯಾಪುನು. ವಾಸ್ತವರ್ದು ಎನ್ನ ಪುದರು ಸಹ ಒಂಜೆ ಆದುಂಡು. ಜ್ಞಾನಸಾಗರ ಬೊಕ್ಕ ಸದ್ಗತಿದಾತ ಬಂದು ಒರಿಯಗ ಪನ್ಪೇರು. ಮಸ್ತ್ ಜನಕ್ಕೆ ಪಂಡ್ರೆ ಸಾಧ್ಯ ಇಚ್ಚಿ. ಬೇತೆ ಮನುಷ್ಯರು ಸಹ ಇಂದು ನಾಟಕವಾದುಂಡು ಪನ್ಪು నేను ತೆರಿಯೊಂದೇರು. ನಾಟಕನು ತೊಜಿಪವೇರು. ಅಂಡ ಚಕ್ರದ ಆಯಸ್ಸನು ಬೇತೆ ಅದು ತೊಜಿಪವೇರು. ಚಕ್ರದ ಜ್ಞಾನಲ ಸಹ ಓಡು ಲಕ್ಷಾಂತರ ವರ್ಷ ಪಂದು ಬಿಡ್ಪೇರು. ಒವ್ವೇ ಪಾತೆರದ ವಿಚಾರನು ಮಲ್ಪುಜೇರು. ಬಾಬಾಗ ಸದ್ಗತಿದಾತ ಮುಕ್ತಿದಾತ ಬಂದು ಪನ್ಪೇರು. ಮಿತ್ತಿರ್ದು ಬತ್ತದು ಪುನ ಈ ತೊಂಜಿ ಆತ್ಮಲು ಸುರುಸುರುಕು ಇಜ್ಜಂಡು. ಅವಶ್ಯವಾದ ಉಪ್ಪುನ್ಲ ಇಜ್ಜಿ ಆಯ್ನೆರ್ದವರ ಮೊಕ್ಲಿನ ಮಾತೆರನ್ಲ ಪಿರ ಇಲ್ಲಗ ಏರುಳೆ ತೊಂದು ಪೋಪೇರು. ಮಾರ್ಗದರ್ಶಕರಂತೂ ಪರಂಪಿತ ಪರಮಾತ್ಮ ಉರಿಯಾದುಲ್ಲೇರು. ಏರು ಎದುರುಡು ಮಾರ್ಗವನ್ನು ತೊಜ್ಪೊಂದು ನಡಪೇರು. ಅಕುಲೇ ಮಾರ್ಗದರ್ಶಕರು. ಅಕಲ್ನ ಗಾಯನಲ ಉಂಡು. ಪತಿತ ಪಾವನ ಮಾರ್ಗದರ್ಶಕ ಅರ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು. ಗುರುಕುಳು ಪಂಡೆರಡ ಗತಿ ಮಲ್ಪುನಾರು ಪಂದ ಅರ್ಥ. ಗುರುಕುಲೇನು ಎದುರುಡು ಅನುಯಾಯಿಲೇನು ಪಿರಾವುದು ದಿಯೋಡಪ್ಪು. ಅಂಡ ಮೂಲು ಅಂಚಿನ ಪಾತೆರ ಇಜ್ಜಿ. ಮೂಲಂತೂ ಬಾಬಾ ತೆರಿಪೇರು. ಜೋಕುಲೆ ನಿಕುಲು ಎದುರುಡು ನಡಪುಲೆ ದೇಪಂಡ ಗೋಶಾಲೆಲ ಆದುಂಡು. ಗೋವುಲ್ನ ಪಿರೌಡು ಗೊಳ್ಳೆಪ್ಪೇರು. ಇಜ್ಜಿಂದಿತ್ತಂಡ ಗೋವುಲು ಆ ಕಡೆ ಈ ಕಡೆ ಪೋದು ಬಿಡ್ಪುನು. ಬಾಬಲ ಸಹ ಪಿರೌಡುಪ್ಪೇರು. ಇತ್ತೆದ ಭಕ್ತೇರು ಸಹ ಮಹಾತ್ಮಾಜಿ ಎದುರುಡು ಉಪ್ಪೋಡು ಬಂದು ತೆರಿವಿನೇರು. ಅಕ್ಲೇರ್ದಿಲ್ಲ ಎದುರುಡು ಪೋಪುನಿ ಅಗೌರವ ಬಂದು ತೆರಿವಿನೇರು. ಅಂಡ ಬಾಬಾ ತೆರಿಪವರು ಜೋಕುಲೆ ನಿಕುಲು ಎದುರುಡು ಉಳ್ಳರು. ಬಾಬಾ ಅಂತೂ ಪಿರೌಡು ಮಾತೆಲ್ಲ ತೂವೊಂದು ಉಪ್ಪೇರು. ದೇಪಂಡ ಪಿರೌಡು ದಾದಾಂಡಲ ಸಹ ತಿಂದು ಪಾಡು ಪಂಡದು. ಉದಾಹರಣೆ ಉಂಡತ್ತೆ. ಪಿಲಿ ಬತ್ತಂಡು ಪಿಲಿ ಅಂಡ ಪಿಲಿ ಇಜ್ಜಂಡು ನಿಕಲೆಗೋಸ್ಕರನೇ ಪನ್ಪೇರು. ಈ ಬೀಕೆ ಅಂತೂ ವಿನಾಶ ಆಪುಂಡು ಬಂದು ಪನ್ಪೇರು. ಅಂಡ ಆಪುನೇ ಇಜ್ಜಿ. ಅಂಡ ಆಪುನಂತೂ ಅವಶ್ಯವಾದ ಆಪುಂಡು. ಎದುರುಡು ನಡತೊಂದು ಪೊಯ್ಲಕ್ಕನೆ ಅವಶ್ಯದಿಂದ ವಿನಾಶದ ಸಮಯವಾದುಂಡು ಪನ್ಪುನ ಮನುಷ್ಯರು ತೆರಿಯುನೇರು. ವಿನಾಶ ಅಂತೂ ದಯಗೋಸ್ಕರ ಪನ್ಪುನೇನೆ ನಿಕುಲು ಜೋಕುಲು ತೆರಿಯೊಂದರು. ಅಂಡ ಪ್ರಪಂಚದಕಲಿಗೆ ದಾಲ ಗೊತ್ತಿಜ್ಜಿ. ಮಹಾಭಾರತ ಯುದ್ಧದ ಬೊಕ್ಕ ದಾದ ಅಂಡ ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ನಿಕುಲು ಜೋಕುಲು ಸಹ ನಂಬರ್ 1 ಪುರುಷಾರ್ಥಾನುಸಾರ ತೆರಿಯೊಂದರು. ಪತಿತೆರನು ಪಾವನಾದ ಮಲ್ಪರೆ ಬಾಬಾ ಬೈದೇರು. ನಮಕ್ ಬಾಬಾ ಸಹಯೋಗ ಉಂಡು ಪಂದು ನಿಕಲಿಗೆ ತೆರಿದನು. ಆಯ್ನೆರ್ದವರ ನಿಕುಲು ಜೋಕುಲು ಇಂಚಿನ ಸೇವೆಯನ್ನು ಮಲ್ತದು ಶ್ರೇಷ್ಠ ಪದವಿಯನ್ನು ಪಡಿಪರು. ಪತಿತೆರೆನು ಪಾವನಾದ ಮಲ್ಪೊಡಾಪು ಅಂಧರೆಗೂ ಊರುಗೋಳಾಡು ಪಂಡ ಅಜ್ಞಾನ ಮನುಷ್ಯರಿಗೂ ಜ್ಞಾನನು ಕೊರ್ದು ಅಕಲೆಲ್ಲ ಮಾರ್ಗದರ್ಶಕಾದು ಅಕಲೆಲ್ಲ ನಡಪೋಡಾಪು. ಬಾಬಾ ಬೊಕ್ಕ ಆಸ್ತಿದ ಮಾರ್ಗವನ್ನು ತೆರಿಪೋಡಾಪು. ಈ ವಿದ್ಯೆ ಮಸ್ತ್ ಸಹಜವಾದುಂಡು. ಬ್ರಕ್ಷಲ ಎದುರುಡೆ ಉಂತುದುಂಡು. ಶಿವನ ಜೊತೆ ತ್ರಿಮೂರ್ತಿದ ಚಿತ್ರಳ ಸಹ ನಂಬರ್ 1 ಆದುಂಡು.
ತ್ರಿಮೂರ್ತಿ ಚಿತ್ರ ಪ್ರಸಿದ್ಧವಾದುಂಡು ಆಂಡ ಶಿವ ಪರಮಾತ್ಮ ಅಂತೂ ಮೆಕ್ಲೆರ್ತಿಲ ಶ್ರೇಷ್ಠ ಆದುಲ್ಲೇರು. ತ್ರಿಮೂರ್ತಿಲು ಸೂಕ್ಷ್ಮ ದೇವತೆ ಆದುಲ್ಲೇರು, ಅಕ್ಲೆರ್ತಿಲ ಶ್ರೇಷ್ಠ ಪರಮಾತ್ಮ ಆದುಲ್ಲೇರು. ಅಂಡ ಅರ್ನ ನಾಮ ರೂಪ ದೇಶ ಕಾಲವನ್ನು ಏರ್ಲ ತಿರಿಯೊಂದಿಚೇರು. ನಿಕುಲು ಜೋಕುಲು ಸಹ ಸುರುಕು ತೆರಿಯೊಂದಿಜ್ಜಾನು. ದಿನ ಪ್ರತಿದಿನ ನಿಕಲಿಗೆ ಮಾತಿನ ತೆರಿಪೊಂದು ಪೊಂದುಲ್ಲೆ. ಎಂಕುಲು ಆತ್ಮ ಆದುಲ್ಲ ಸಂಸ್ಕಾರಳ ಆತ್ಮೋಡೆ ಇಪ್ಪುಂಡು ಎಡ್ಡೆ ಅತ್ತಂಡ ಹಾಳು ಸಂಸ್ಕಾರಳ ಆತ್ಮೋಡು ಉಂಡು ಬಂದು ನಿಕಲಿತ್ತೆ ತಿರಿಯೊಂದರು. ಈ ಸಮಯಡು ಎಡ್ಡೆ ಸಂಸ್ಕಾರಳ ಮಸ್ತ್ ಕಡಿಮೆ ಉಂಡು. ಒರಿಲಕ ಹಾಳು ಬೂರ್ಪವನಂಚಿನ ಸಂಸ್ಕಾರ ಆದುಂಡು. ಈ ಸಮಯಡು ಏರೆಗ್ಲು ಸಹ ಎಡ್ಡೆ ಸಂಸ್ಕಾರ ಬಂದು ಪನ್ಪುಜೇರು. ದೇಪಂಡ ಇತ್ತೆ ಉಪ್ಪುನೇ ರಾವಣ ರಾಜ್ಯ ಮಾಯಾವಿ ಪ್ರಪಂಚಡ್ಲ ಕೆಲವರು ಎಡ್ಡೆಕುಲು ಕೆಲವರು ಹಾಳುದಕುಲು ಅಂತೂ ಇತುದೇ ಉಪ್ಪೇರು. ಏರಾಂಡಲ ಪಾಪ ಮಲ್ತೊಂದಿತ್ತಂಡಲ ಮುಕುಲ ಸಂಸ್ಕಾರ ಎಡ್ಡೆಜ್ಜಿ ಬಂದು ಪನ್ಪೇರು. ಹಾಲು ಸಂಸ್ಕಾರದಕುಲು ಎಡ್ಡೆ ಸಂಸ್ಕಾರತ್ತಿನ ದೇವತೆಯನ್ನು ಎದುರುಡ್ಬೋದು ಅಕಲ ಮಹಿಮೆನು ಮಲ್ಪೇರು. ಭಾರತ ಸಂಪೂರ್ಣ ಎಡ್ಡೆ ಸಂಸ್ಕಾರನು ಪಡೆದಿತ್ತನು. ಇತ್ತೆ ಹಾಲು ಸಂಸ್ಕಾರ ಉಂಡು ಮನುಷ್ಯರಿಗೆ ಇಂದು ಸಹ ಗೊತ್ತಿಜ್ಜಿ. ಬಾಬಾ ತೆರಿಪೇರು ಮಿತ್ರದು ವಾ ಹೊಸ ಆತ್ಮಲು ಬರ್ಪೇರು ಅಕುಲು ಸುರುಕು ಎಡ್ಡೆ ಸಂಸ್ಕಾರನು ಪಡೆದುಪ್ಪೇರು. ಐದು ಬೊಕ್ಕ ಹಾಳಾದು ಬಿಡ್ಪೇರು ಕೂಡ ಅಕುಲೆ ತಮೋ ಪ್ರಧಾನ ಹೊಡೆದು ಅವಶ್ಯವಾದ ಸತೋ ಪ್ರಧಾನ ಅವಡ ಹಾಕೊಂಡು ಭಾರತದ ಚಿತ್ರಗಳು ನಮ್ಮ ಎದುರುಡುಂಡು. ಹಾಲು ಸಂಸ್ಕಾರದ ಕೂಡುದು ದೇವತೆಗಳ ವರ್ಣನೆಯನ್ನು ಮಲ್ಪೇರು. ದಯಪಂಡ ದೇವತೆಲು ದೈವಿ ಗುಣ ಎತ್ತಿನಕುಲು ಆದುಲ್ಲೇರು. ಮೊಕುಲು ಅಸುರಿ ಗುಣ ಎತ್ತಿನಕುಲು ವಿಕಾರಡು ಪೋಪುನಿ ಅಸುರಿ ಸ್ವಭಾವ ಆದುಂಡು ಪನ್ಪುನೇನು ತೆರಿಯುನೇರು. ಆಯ್ನೆರ್ದವರ ಸನ್ಯಾಸಿಲು ಗೃಹಸ್ಥನು ಬುರ್ದು ಬಳ್ತುದು ಹೋಪೇರು. ಐದು ಬೊಕ್ಕ ಯಾನು ಇಂಚಿನ ಸನ್ಯಾಸಿನ ಅನುಯಾಯಿ ಆದುಲ್ಲೆ ಪಂಡು ಪನ್ಪೇರು. ಅಂಡ ಮಾತೆಲ್ಲಂತೂ ಅನುಕರಣೆ ಮಲ್ಪುಜೇರು. ಈ ದೇವಿ ದೇವತೆಲು ಪವಿತ್ರ ಪ್ರವೃತ್ತಿದಕುಲಾದುಲ್ಲೇರು ಅಕುಲೇ ಇತ್ತೆ ಅಪವಿತ್ರ ಆದುಲ್ಲೇರು ಪನ್ಪುನ ತಿರಿಯೊಂದಾರು. ನಿಕುಲು ಪೂರ್ಣ 84 ಜನ್ಮನು ದೇತೊಂದಾರು ಪಂದು ಬಾಬಾ ತೆರಿಪೇರು. ದೈವಿ ಪ್ರಪಂಚ ಬೊಕ್ಕ ಅಸುರಿ ಪ್ರಪಂಚ ಪನ್ಪುನ ಗಾಯನಲ ಉಂಡು. ರಾವಣನ ಕಾರಣನ ಈ ತೊಂಜಿ ದುಃಖ ಉಂಡು ಪನ್ಪುನ ನಿಕುಲು ತೆರಿಯೊಂದಾರು. ಬಾಬಾ ಎದುರುಡು ತೆರಿಪೋಯರು. ಜೋಕುಲೆ ನಿಕುಲೇ ಪೂಜ್ಯಾದಿತ್ತಿನಕುಲು ಇತ್ತೆ ಪೂಜಾರಿ ಆದುಲ್ಲಾರು. ಕೂಡ ಯಾನು ಬತ್ತದು ಪೂಜ್ಯಾದು ಮಲ್ಪೆ. ಬಾಬಾ ಅಂತೂ ಸದಾ ಪೂಜ್ಯ ಆದುಲ್ಲೇರು. ಬ್ರಹ್ಮ ಬಾಬಾಗುಲ ಸದಾ ಪೂಜ್ಯ ಬಂದು ಪನ್ಪುಜೇರು. ಸದಾ ಪೂಜ್ಯರು ಬಾಬಾ ಉರಿಯೇ ಆದುಲ್ಲೇರು. ಆರೇ ತೆರಿಪೋಯರು ಯಾನು ಬತ್ತದು 21 ಜನ್ಮೊಲೆಗು ನಿಕುಲಿನ ಪೂಜ್ಯ ಅದು ಮಲ್ಪೆ. ಮಸ್ತ್ ದೇವಿಯರು ಉಳ್ಳೇರು. ನಿಕುಲು ಮಸ್ತ್ ಜನ ಸೇರ್ದು ಭಾರತನು ಪಾವನಾದು ಮಲ್ತೊಂದುಲ್ಲಾರು. ಇತ್ತೆ ನಿಕುಲ ಬುದ್ಧಿಡು ಮಸ್ತ್ ಎಡ್ಡೆ ಜ್ಞಾನ ಉಂಡು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪನ್ಪುನ ತಿಳಿದನು. ಬಾಬನೇ ಮಾತ ರಹಸ್ಯವನ್ನು ತೆರಿಪದು ತಮ್ಮ ಜೊತೆ ಆತ್ಮಿಕ ಯಾತ್ರೆಡು ಲೆತೊಂದು ಪೋಪೇರು. ಬೇರು ಆಧ್ಯಾತ್ಮಿಕ ಅಪ್ಪಾದುಲ್ಲೇರು ಆತ್ಮಿಕ ಅಪ್ಪಾದುಲ್ಲೇರು. ಹೇ ಪತಿತ ಪಾವನ ಬಲೆ ಪಂದು ಬಾಬನ ಮಹಿಮೆನು ಮಲ್ಪೇರು. ಆತ್ಮ ಪತಿತವಾದ ಪನ್ಪುನೇನು ಮಸ್ತ್ ಮನುಷ್ಯರು ತೆರಿಯೊಂದೇರು. ಕೆಲವರು ಇಂದೇನು ತೆರಿಯೊಂದಿಜೇರು. ಎಡ್ಡೆ ಅತ್ತಂಡ ಹಾಳು ಸಂಸ್ಕಾರ ಆತ್ಮೋಡೆ ಉಂಡು ಆತ್ಮನೇ ದುಃಖನು ಪಡೆಪುಂಡು ಪನ್ಪುನ ಕೆಲವರು ತೆರಿಯೊನೇರು. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಜೋಕುಲೆ ಸೇವೆನು ಮಲ್ಪುಲೆ. ಪಾಪಾತ್ಮರನು ಪಾವನ ಪುಣ್ಯಾತ್ಮರನು ಮಲ್ಪುಲೆ. ಭಾರತ ದಂಚಿನ ಪುಣ್ಯಾತ್ಮರು ಏರ್ಲ ಇಜ್ಜಿರು ಬಂದು ಭಾರತದ ಗಾಯನ ಉಂಡು. ಭಾರತೊಡೆ ಶಿವಗು ಬಲಿಹಾರಿ ಆಪೇರು ಅಂಡ ಅರ್ಥನು ತೆರಿಯೊಂದಿಜೇರು. ಯಾನು ಶಿವಪುರಿ ಮುಕ್ತಿಧಾಮೋಡು ಪಿದರ್ದು ಪೋಪೆ ಪಂದು ತೆರಿಯೊನೇರು. ಸೆಕೆಂಡ್ ಅಕಲೆಗು ಮುಕ್ತಿ ದಿಕ್ಕುಂಡೆ ವಾ ಪಾಪನು ಮಲ್ತದೇರು. ಐದು ಮುಕ್ತಿ ದಿಕ್ಕುಂಡು ಅಂಡ ಪಿರ ತಿರುಗುದು ಮಧುರ ಇಳ್ಳುಗು ಏರ್ಲ ಪೈರ ಸಾಧ್ಯ ಇಜ್ಜಿ. ಮಧುರ ಇಲ್ಲು ಮಾತಾ ಪಿತರ್ನ ಇಲ್ಲಾದುಂಡು. ಮನುಷ್ಯರಂತೂ ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಅಂಧ ಶ್ರದ್ಧೆರ್ದು ಕೇವಲ ಈಶ್ವರೇ ಪಂದು ಪಂಡು ಬಿಡ್ಪೇರು. ಏಪ ಈಶ್ವರ ಒರಿಯಾದುಲ್ಲೇರು. ಐದವರ ಮಾತಾ ಪಿತಾ ಪಂದು ದ್ಯಾಗ ಪನ್ಪೇರು. ಆರು ರಚಯಿತ ಆದುಲ್ಲೇರು. ಐನೆರ್ದವರ ಅವಶ್ಯವಾದ ಅಮ್ಮಲ ಒಪ್ಪೇರು ಪಂಡ ಅಪ್ಪೆಲ ಒಪ್ಪೇರು. ಇಜ್ಜಿಂದ ಇತ್ತುಂಡ ರಚನೆಲ ಎಂಚಾಪುಂಡು. ನಿಕುಲು ಮಾತಾಪಿತ ಯಾನು ನಿಕುಲ್ನ ಬಾಲಕ. ಐನೆರ್ದವರ ಶಾರೀರಿಕ ಬಾಲಕಾದುಲ್ಲರತ್ತೆ. ಶಿವಬಾಬನೇ ಬ್ರಹ್ಮನ ಮುಖಾಂತರ ನಿಕುಲೇನು ಸ್ವಂತ ಮಲ್ತೊಂದೇರು.
ಬೆರಡ ಪ್ರವೇಶ ಮಲ್ತದು ದತ್ತು ಮಲ್ತೊನೇರು. ಇತ್ತೆ ನಿಕುಲು ಬಾಬನ ಮುಖಾಂತರ ಸಮ್ಮುಖಡು ಕೇನೊಂದುಲ್ಲಾರು. ಕೂಡ 5,000 ವರ್ಷದ ಬೊಕ್ಕ ಕೇನುವರು. ಇತ್ತೆ ನಿಕುಲು ಇಂದು ಪೂರ ಸಮಾಪ್ತಿ ಆಪುಂಡು ಬಂದು ಒಯ್ಲ ಬರೆಯೊಂದಿತ್ತಾರೆ. ಐದು ಬೊಕ್ಕ ಪಂಡ ಇಂದು ಪೂರ ಸಮಾಪ್ತಿ ಆಪುಂಡು ಬಂದು ಒಯ್ನು ಬರೆಯೊಂದಿತ್ತಾರೆ. ಐದು ಬೊಕ್ಕ ಈ ಪಾತೆರನು ತೆರಿಪವನಾರು ಏರು ತೆರಿಲೆ ಏರಾಂಡಲ ತಿರ್ತಿರ್ದು ಪರತ್ ಕಾಕಜಿದ ಇತ್ಯಾದಿನ ಪಿದೈದೆಪ್ಪೇರು ಇಂದಿರ್ದು ಕುಳುದು ಶಾಸ್ತ್ರನು ಬರಪೇರು. ಐದು ಬೊಕ್ಕ ಭಕ್ತಿ ಮಾರ್ಗದ ಅವೇ ಶಾಸ್ತ್ರಗಳು ರಚನೆ ಮಪ್ಪನು ಹೊಸದ್ದಾದು ಬರ್ಪುಜಿ. ನಾಟಕದ ಯೋಜನೆದ ಅನುಸಾರ ತೀರ್ಥದ ಅವೇ ಶಾಸ್ತ್ರಗಳು ಬರ್ಪುಂಡು. ಗೀತ ಭಾಗವತ ರಾಮಾಯಣ ಇತ್ಯಾದಿ ಕೂಡ ದ್ವೇ ಆಪನು. ಸ್ವರ್ಗದ ಸಾಮಗ್ರಿಗಳು ಸಹ ಕಲ್ಪದ ಪಿರಾಡು ಓವಿತ್ತನು ಅವೇ ಆಪನು. ಸ್ವರ್ಗಡು ಪೋದು ಇಂಚಿಂಚಿನ ಮಹಾಲ್ನು ನಿರ್ಮಾಣ ಮಲ್ಪ ಬಂದು ಇತ್ತೆ ನಂಕ್ ತೆರಿಯುಂಡು. ನಿಕುಲು ಜೋಕುಲೆಗ್ ಸ್ಥಿರವಾಯಿನ ಖುಷಿಪ್ಪೋಡು ದಯಪಂಡ ಎಂಕುಲು ಪೋದು ರಾಜಕುಮಾರಪ್ಪ ನಿಶ್ಚಯ ವಿಜ್ಜಿ ಪಂದಿತ್ತಂಡ ಎಂಚ ಶಾಲೆಡು ಮಂದ ಬುದ್ಧಿದಕುಲು ಕುಲ್ಲುವೆರು. ಅಂಚನೆ ಮೂಲ ಸಹ ಒಂಜಿ ವೇಳೆ ಜ್ಞಾನವನ್ನು ತೆರಿಯೊಂದು ಬೇತಕ್ಲಿಗೆ ತೆರಿಪೋಜರು ಪಂದಿತ್ತಂಡ ಮಂದ ಬುದ್ಧಿದಕುಲಾದುಪ್ಪರೆ ರಾಜರಂತೂ ಆವಡಾಪುನತ್ತೆ. ಐಟ್ ಕೆಲವರು ಸೂರ್ಯವಂಶದಕುಲಾದುಪ್ಪೇರು, ಕೆಲವರು ಚಂದ್ರವಂಶಡು ರಾಜರಾಪೇರು. ವಿದ್ಯೆಡು ಮಸ್ತು ಮಸ್ತು ಅಂತರವಾದ ಉಡುಪುನು. ಬಾಬಾ ಅಂತೂ ಸರಿಯಾದ ತೆರಿಪೇರು. ಜೋಕುಲು ಸಹ ಎಡ್ಡೆ ಪುರುಷಾರ್ಥ ಮಲ್ಪೋಡು. ಬಾಬಾ ಬೇತೆ ಇಲ್ಲ ಮಲ್ಪರೆ ಸಾಧ್ಯಜ್ಜಿ. ಆತ್ಮಿಕ ಯಾತ್ರೆಡುಪ್ಪುಲೆ ಬೇತೆದ ಆದಲ ತೆರಿಪಾವಜಿ ಬಂದಿತ್ತಂಡಲ ಸಹ ಚಿತ್ರದ ಮಿತ್ತಾಂಡಲ ತೆರಿಪಲೆ ಪಂದು ಬಾಬಾ ತೆರಿಪೇರು. ದುಂಬು ಇಂದೆಲ್ಲ ತೂವಲಿ ಏರೆಗ್ ತೆರಿಪವರೋ ಅಕುಲು ಪುರುಷಾರ್ಥೋಡು ತೀವ್ರವಾದ ಉಡುಪೇರು. ಬೇತೆ ಧರ್ಮದಕುಲು ಬರ್ಪೇರು. ಬಾಬಾ ಸುರುಕಿ ಸಾಕ್ಷಾತ್ಕಾರನು ಮಲ್ತದೇರು. ಅಂತ್ಯುಡು ಇಬ್ರಾಹಿಂ ಬೌದ್ಧ ಕ್ರೈಸ್ತ ಮಾತೆಲ್ಲ ಬರ್ಪೇರು. ಈ ಮಾತಾ ತೆರಿಯುನಂಚಿನ ಪಾತೆರಳು ಮಸ್ತು ಸಹಜವಾದುಂಡು. ಸೃಷ್ಟಿ ಚಕ್ರವನ್ನು ತೆರಿಯುನಂತೂ ಮಸ್ತು ಸಹಜ. ಬಾಬನ ನೆನಪುಣೆ ಪರಿಶ್ರಮದ ಪಾತೆರಾದುಂಡು. ಪವಿತ್ರರ್ಲ ಸಹ ಆದು ಬಿಡ್ಪರು. ಅಂಡ ಆತ್ಮಿಕ ಯಾತ್ರೆಲ ಪರಿಶ್ರಮವಾದುಂಡು. ಇಂದೆಟ್ಟೆ ಸುಸ್ತಾದು ಬಿಡ್ಪಾರು. ಒಂಜಿ ವೇಳೆ ಇಡೀ ದಿನ ನೆನಪು ಇತ್ತನ್ನು ಬಂದಿತ್ತಂಡ ಇಂಚನೆ ಮುಂದುವರಿನಾಗ ಕರ್ಮಾತೀತ ಸ್ಥಿತಿ ಆದು ಬಿಡ್ಪುಂಡು. ಶಾಲೆಡ್ ಏಪ ಫಲಿತಾಂಶ ಬರ್ಪುಂಡು ಅಪಗನೆ ಉತ್ತೀರ್ಣ ಆಪಾರು. ಮುಖ್ಯವಾಗಿ ನಾವು ಆತ್ಮಿಕ ಯಾತ್ರೆದ ಪಾತೆರ. ಆತ್ಮಿಕ ಯಾತ್ರೆ ಪನ್ಪುನ ಶಬ್ದ ಮಸ್ತ್ ಎಡ್ಡೆಂಡು. ಈ ಯೋಗುಡೆ ಪರಿಶ್ರಮ ಉಂಡು. ಹಠ ಯೋಗನು ಕಲ್ಪದ ಕೊರಪುನಂತೂ ಮಸ್ತ್ ಜನ ಉಳ್ಳೇರು. ಅಂಡ ಇದು ಆತ್ಮಿಕ ಯೋಗವಾದುಂಡು. ಇಂದಿನ ನಿಖಲ್ನ ಹೊರತು ಬೇತೇರ್ಲ ತೆರಿಪದ ಕೊರಲ ಸಾಧ್ಯ ಇಜ್ಜಿ. ಈ ರಾಜಯೋಗರ್ದೇ ಮನುಷ್ಯರು ಪತಿ ತೆರೆದು ಪಾವನಾಪೇರು. ಈ ಯೋಗನು ಬಾಬಾ ಬೊಕ್ಕ ನಿಕುಲು ಜೋಕುಲು ಕಲ್ಪವೇರು. ಪಿದೇಡು ಏಪ ಮಾತೆಲ್ಲ ಕೇನೇರು ಅಪಗ ನಮ್ಮ ಯೋಗ ಸರಿಯುಂಡು ಬೊಕ್ಕ ಮಾತಲ ಸುಳ್ಳು ಯೋಗ ಆದುಂಡು ಪಂದು ಪನ್ಪೇರು. ಪಿದೇಡ್ಲ ಸಹ ಜೋಕುಲು ಪೋಡಾಪುನತ್ತೆ. ಈ ಯೋಗನು ಏರ್ಲ ತೆರಿಯೊಂದಿಜೇರು. ಅಕಲ್ನ ಯೋಗದ ಪುದರೆ ಆದುಂಡು ಹಠಯೋಗ. ಇಂದು ರಾಜಯೋಗವಾದುಂಡು. ಭಗವಾನ್ ವಾಚ ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪವೇ. ಆ ಹಠಯೋಗನು ಮನುಷ್ಯರು ಕಲ್ಪವೇರು. ಇತ್ತೆ ಭಗವಂತ ಏರು. ಕೃಷ್ಣ ಅಂತೂ ಯೋಗರ್ದು ಇಂಚಿನ ಪದವಿಯನ್ನು ಪಡೆಪೇರು. ಭಗವಂತ ಅಂತೂ ಶ್ರೇಷ್ಠಾತಿ ಶ್ರೇಷ್ಠ ನಿರಾಕಾರ ಆದುಳ್ಳೇರು. ಆಯ್ನೆರ್ದವರ ಬೀಜ ಬೊಕ್ಕ ವೃಕ್ಷದ ಜ್ಞಾನಲ ಮಸ್ತ್ ಸಹಜವಾದುಂಡು. ಬೇತೆ ನೆನಪುಪ್ಪೆರೆ ಸಾಧ್ಯ ಇಜ್ಜಿ. ವೃಕ್ಷ ಇಂಚಿನದ ರಹಸ್ಯಲ ಬೇತಕ್ಲಿಗೆ ತೆರಿಪೋನಿ ಮಸ್ತ್ ಸಹಜವಾದುಂಡು. ಜೋಕುಲು ಬೇತಕ್ಲಿಗೆ ಸರಿಯಾದ ತೆರಿಪವೇರು. ಬಾಕಿ ಯೋಗಡೆ ಪರಿಶ್ರಮ ಆಪುಂಡು. ಗಳಿಗೆಲ್ಲ ಎಚ್ಚರಿಕೆನು ಕೊರೊಂದಿತ್ತಂಡಲ ಅಹೋ ಸೌಭಾಗ್ಯ ಏತು ಸಹಜ ಉಂಡೋ ಆತೇ ಪರಿಶ್ರಮಲ ಉಂಡು ಬಂದು ತೆರಿಯುನೇರು. ಮಾತಾ ಪ್ರಕಾರದ ಕುಲ್ಲ ಮಸ್ತು ಜನ ಅನುತ್ತೀರ್ಣ ಆಪೇರು. ಆಯ್ನೆರ್ದವರ ಎಂಕ್ಲೆನು ಯೋಗುಡು ಕುಲ್ಲಲೆ ಎಂಕ್ಲೆಗ್ ಶಾಂತಿ ಇಷ್ಟ ಆಪುಂಡು ಬಂದು ಪನ್ಪೇರು. ಶಾಂತಿದ ಪುದರ್ನು ಕೇಂದರತೆ ಧ್ಯಾನಡು ನಮ್ಕ್ ಶಾಂತಿ ತಿಕ್ಕುಂಡು ಬಂದು ಕೆಲವರು ಪನ್ಪೇರು. ಇಂದು ಸಹ ಅಸತ್ಯವಾದುಂಡು. ಅರ್ಧ ಗಂಟೆ ಯೋಗುಡು ಕುಲ್ದು ಪಿದರ್ದು ಪೋಪೇರು. ಅವು ಶಾಂತಿ ಅತ್ತು. ಅವು ಅಲ್ಪ ಕಾಲದಾದುಂಡು. ಏಪು ಗೃಹಸ್ಥ ವ್ಯವಹಾರಡಿತ್ತದು ಪವಿತ್ರ ಆದು ಆತ್ಮಿಕ ಯಾತ್ರೆಡುಪ್ಪೇರು. ಕಚೇರಿಡು ಕುಲ್ದಿತ್ತಂಡಲ ಅತ್ತಂಡ ಇಲ್ಲಲ್ ಕುಲ್ದಿತ್ತಂಡಲ ಈ ಆತ್ಮಿಕ ಯಾತ್ರೆಯನ್ನು ಮಲ್ತೊಂದುಪ್ಪನಗ ಮಾತ್ರ ಶಾಂತಿ ದಿಕ್ಕುನು. ಈ ಸ್ಥಿತಿ ನಿಖಲಿಗೆ ಅಂತ್ಯಡು ಬರ್ಪುನು. ಕುಳಿದಿತ್ತಿಲಕನೆ ಸಾಕ್ಷಾತ್ಕಾರ ಮಲ್ಪರು. ಬಾಬಾ ಬೊಕ್ಕ ಆಸ್ತಿ ನೆನಪಿಗೆ ಬರೊಂದುಪ್ಪುನು. ವೈಕುಂಠನು ತೂವೊಂದುಪ್ಪರು. ಇತ್ತೆ ಎಂಕುಲು
ಇಂಚಿನ ಪ್ರಾರಬ್ಧನು ಪಡೆಯೊಂದುಲ್ಲ ಪಂದು ನೆನಪು ಬರ್ಪುಂಡು. ಅಂತ್ಯುಡು ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಪಶ್ಚಾತ್ತಾಪಲ ಸಹ ಮುಲ್ಪನೆ ಆಪುಂಡು. ಆ ಸಮಯಡು ಏರು ಏರು ದಾದ ಆಪೇರು ಎಂಕುಲು ದಾದ ಒಂದುಲ್ಲ ಪನ್ಪುನ ತೂಪಾರು. ಶಿಕ್ಷೆನ್ ಸಹ ಅನುಭವ ಮಲ್ಪಾರು. ಅಪ್ಪ ಬಾಬಾ ತೆರಿಪೇರು ಯಾನ್ ಅಂತು ನಿಕಲಿಗೆ ತೆರಿಪೊಂದೆ ಇತ್ತೆ ನಿಕುಲು ತೆರಿಯೊಂದಿಜಾರು. ನಿದರ್ಶನ ಪಂಡ ಪ್ರೂಫ್ ಇಜ್ಜಂದೆ ಶಿಕ್ಷೆ ತಿಕ್ಕುಜಿ ಸಾಕ್ಷಾತ್ಕರಣ ಮಲ್ತದು 5 ವರ್ಷ ಶಿಕ್ಷೆನು ಕೊರ್ಪೇರು. ಆಯ್ನೆಡ್ದವರ ಜೋಕ್ಲಿಗೆ ಇತ್ತೆ ಸರಿಯಾದ ತೆರಿಪೋಡಾಪುಂಡು. ಇತ್ತೆ ಪುರುಷಾರ್ಥ ಮಲ್ಪುಜರಂದಿತ್ತನ್ನ ಕಲ್ಪ ಕಲ್ಪಲ ಇಂಚೆನೇ ಕಡಿಮೆ ಪುರುಷಾರ್ಥ ಅದು ಬಿಡ್ಪುಂಡು. ಇತ್ತೆ ನಿಕುಲು ತೆರಿಪೋವರು ಎಂಕ್ಲೆರ್ದುಲ ಇಂಚಿನಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಅಕ್ಲಿಗೆ ಸೇವೆದ ಮಸ್ತ್ ಆಸಕ್ತಿ ಇಪ್ಪುಂಡು. ಏರೇ ಬರಡು ಮಾರ್ಗವನ್ನು ತೊಜ್ಪೋಡು. ಈ ತೊಂಜಿ ಖುಷಿ ಪೋಡು ಮುರುಕುದಿತ್ತಿನಕ್ಲೇನು ಪಾರು ಮಲ್ಪೊಡಾಪುಂಡು. ಏರು ಈ ನೀಂದು ನಕುಲೇರು ಅಕುಲು ತಕ್ಷಣ ಅಲ್ತಿರ್ದು ಪಾರಾಪೇರು. ಎನ್ನ ದೋಣಿನ ಪಾರು ಮಲ್ಪುಲೇ ಪಂಡು ಬೊಬ್ಬೆ ಪಾಡೇರು. ಬಾಬಾ ಎಂಕ್ಲೆಗ್ ಸತ್ಯ ಮಾರ್ಗವನ್ನು ತೆರಿಪೊಂದುಲ್ಲೇರು. ಎಂಕ್ಲೆಗ್ ಆಜ್ಞಾ ತಿಕ್ಕುದುಂಡು ಏರೇ ಬರಡು ಅಕ್ಲೆಗ್ ತಮ್ಮ ಲಕ್ಷ್ಯನು ತೆರಿಪೋಡಾಪುಂಡು. ಬಾಕಿ ಶಾಸ್ತ್ರ ಇತ್ಯಾದಿ ಮಾತ ಭಕ್ತಿ ಮಾರ್ಗದ ಆದುಂಡು. ಪತಿತ ಪಾವನ ಓರಿ ಬಾಬಾನೇ ಆದುಲ್ಲೇರು. 6 ಬತ್ತದ ಗೀತಾಜ್ಞಾನವನ್ನು ತೆರಿಪೇರು. ಶ್ರೀ ಶ್ರೀ ನೂತ ಎನ್ಮ ಇಂದು ರುದ್ರ ಪಂಡ ನಿರಾಕಾರ ಶಿವನ ಮಾಲೆ ಆದುಂಡು. ನಿರಾಕಾರ ಬಾಬಾ ಬತ್ತದು ಓದವೇರು. ಇಂದು ಒವ್ವೇ ಶಾಸ್ತ್ರದ ಜ್ಞಾನ ಆತ್ತು. ನಮಕ್ ಬಾಬನೇ ಜ್ಞಾನವನ್ನು ತೆರಿಪವೇರು. ಬಾಬನೇ ಮಹಿಮೆಯುಂಡು. 6 ಜ್ಞಾನಸಾಗರ ಆದುಲ್ಲೇರು. ಈ ರೀತಿ ತೆರಿಪದು ಕೊರಡು. 6 ಮದ್ಯುಡು ಒವ್ವೇ ಪಾತೆ ಅಕುಲು ಮದ್ಯುಡು ಒವ್ವೇ ಪಾತೆರ್ರೆ ಸಾಧ್ಯ ಆಯರ ಬಲ್ಲಿ. ಎಂಕುಲು ಬೇಹದ್ದದ ಬಾಬಾರ್ದು ಓದೊಂದುಲ್ಲ. ಸರ್ವರ್ನ ಸದ್ಗತಿದ ತಾರು ಬಾಬಾ ಆದುಲ್ಲೇರು. ಈ ಪಾತೆರವನ್ನು ಧೈರ್ಯಡು ತೆರಿಪದು ಕೊರಡಾಪುಂಡು. ಅಕುಲು ತೆರಿಯೊಂಜೇರು ಪಂದಿತ್ತನ್ನ ಬುಡ್ದು ಬಿಡ್ಲೆ ತೆರಿಪಲೆ ನಿಕುಲು ದಾತ ಧರ್ಮದಕುಲು ಅತ್ತು. ಈ ಮಾರ್ಗವನ್ನು ಬುಡ್ಲೆ ಅಂಡ ತೆರಿಪೇರೆ ಸಾಹಸ ಬೂಡು. ಸನ್ಯಾಸಿಲು ಸಹ ಕೆಲವರು ಬತ್ತದು ಬಿಡ್ಪೇರು. ದುಂಬು ಪೊಯ್ಲಕನೆ ವೃದ್ಧಿನು ಪಡೆಪೇರು. ಕುಂಭಮೇಳುಡು ಸ್ನಾನ ಮಲ್ಪೆರೆ ಮಸ್ತ್ ಜನ ಬರ್ಪೇರು. ದಿನ ಪ್ರತಿದಿನ ಭಕ್ತಿಲ ಸಹ ತಮೋ ಪ್ರಧಾನ ಒಂದು ಪೋಪುನು. ಇಂದೆಕ್ ಜಪ್ಪುನ ಕಲೆ ಬಂದು ಪನ್ಪೇರು. ಇಂದು ಸಹ ಒಂಜಿ ಆಟವಾದುಂಡು. ಇಂದೆಟ್ಟು ಪ್ರಪಂಚದ ವಿನಾಶಲ ಇಂಚಾಪುನು ಬಂದು ತೊಲಿಪೋಯರು. ಇತ್ತೆ ಮಾಯದ ಆಡಂಬರ ಉಂಡು. ನಮಕ್ ಬಾಬಾ ಓದವಿರು ನಮಕ್ ಸುಖಧಾಮದ ಮಾರ್ಗವನ್ನು ತೊಜ್ಪೋಯರು ಬಂದು ನಿಕುಲು ಜೋಕುಲೆಗ್ ಸದಾ ನಶೆಪ್ಪುನು. ಒಂಜಿ ವೇಳೆ ಎಂಕುಲು ಬೇತಕಲಿಗೆ ಮಾರ್ಗವನ್ನು ತೆರಿಪೋಜ್ಯ ಬಂದಿತ್ತನ್ನ ಜೋಕುಲೆಂದು ಎಂಚ ಲೆಪ್ಪೆರೆ ಸಾಧ್ಯ. ವಿರುದ್ಧ ನಡವಳಿಕೆರ್ದು ಗೌರವನು ಕಳೆಯುನರು. ಎಂಕುಲು ಪಾಪನು ಮಲ್ಪ ಬಾಬಾಗ ಇಂದು ಎಂಚ ತೆರಿಯುಂಡು ಬಂದು ಮಸ್ತು ಜೋಕುಲು ತೆರಿವೇರು. ಬಾಬಾ ತೆರಿಪೇರು ಭಕ್ತಿ ಮಾರ್ಗೋಡ್ಲ ಸಹ ಎಂಕ್ ನಿಕುಲ ಮಾತಲ ತೆರಿಯುಂಡು. ಆಯ್ನೆಡ್ದವರ ನಿಕಲಿಗೆ ಫಲ ತಿಕ್ಕುಂಡು. ಬಾಬಾಗ ಜೋಕುಲ್ನ ಮಿತ್ತು ಮಸ್ತ್ ದಯ ಬರ್ಪುನು. ಜೋಕುಲು ಇಡೆ ಮುಟ್ಟಲ ಮುಚ್ಚಿದ್ದಿಯೊಂದು ತಪ್ಪುನು ಮಲ್ತೊಂದೇ ಉಪ್ಪೇರು. ಅರ್ಥ ಮಲ್ತೊನುಜೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾದ ಸಾರ ಒಂಜಿ ಆತ್ಮಿಕ ಯಾತ್ರೆಡುಪ್ಪರೆಗೂ ಓರಿ ನನೊರೆಗ್ ಎಚ್ಚರಿಕೆ ಕೊರೊಂದುಪ್ಪುಡಾಪುನು. ಕರ್ಮಾತೀತ ಸ್ಥಿತಿಡು ಪಯರೆ ಇಡೀ ದಿನ ನೆನೆಪುಡುಪುನ ಪರಿಶ್ರಮ ಮಲ್ಪೊಡಾಪುನು. 2 ಒವ್ವೇ ವಿರುದ್ಧ ನಡವಳಿಕೆಡು ನಡಪೆರೆ ಬಲ್ಲಿ. ಮಾತೆರೆಗ್ಲ ಸುಖಧಾಮದ ಮಾರ್ಗವನ್ನು ತೆರಿಪೋಡಾಪುನು. ಸೇವೆದ ಆಸಕ್ತಿಯಿಂದ ಓಡಾಪುನು. ವರದಾನ ಸಂಕಲ್ಪೊಡ್ಲ ಎನ್ನತನ ಪನ್ಪುನ ಮೈಲಿಗೇನು ಅಶುದ್ಧತೆನು ಸಮಾಪ್ತಿ ಮಲ್ತದು ಪುದೆರ್ದು ಹಗುರಾಪುನಂಚಿನ ಪರಿಸ್ಥಾ ಭವ. ಎನ್ನತನ ಪಂಡ ಯಾನು ಎನ್ನ ಪನ್ಪುನ ವಿಸ್ತರಣೆ ಪುದೆಯದುಂಡು. ಒವ್ವೇ ಎನ್ನತನ ಎನ್ನ ಸ್ವಭಾವ ಎನ್ನ ಸಂಸ್ಕಾರ ಎನ್ನ ನೇಚರ್ ಒವ್ವೇ ಎನ್ನತನ ಅಂಡಲ ಅವು ಪುದೆಯದುಪ್ಪುನು. ಬೊಕ್ಕ ಪುದೆ ಏರು ದೆರ್ತೊಂದುಪ್ಪೇರು ಅಕಲಿಗೆ ರಾಯರೆ ಸಾಧ್ಯಜ್ಜಿ. ಪುದೆನು ಏರು ತುಂಬೊಂದುಪ್ಪೇರು ಅಕಲಿಗೆ ರಾಯರೆ ಸಾಧ್ಯಜ್ಜಿ. ಪರಿಸ್ಥೆಯರ್ಲ ಸಾಧ್ಯಜ್ಜಿ. ಸಂಕಲ್ಪಡು ಅಂಡಲ ಎನ್ನತನದ ಬಾನ ಬತ್ತುಂಡು ಪಂಡಿತ್ತಂಡ ಮೈಲಿಗೆ ಆಂಡಂದು ತೆರಿಲೆ ಪಂಡ ಅಶುದ್ಧ ಅಂಡನ್ನು ತೆರಿಲೆ. ಒವ್ವೇ ವಸ್ತುದ ಮಿತ್ತು ಮೈಲಿಗೆ ಬತ್ತುಂಡು ಪಂಡಿತ್ತಂಡ ಮೈಲಿಗೆದ ಪುದೆ ಆಪುನು. ಆಯ್ನೆಡ್ದವರ ಮಾತಾ ಪುದೆನ್ಲ ಬಾಬಾಗು ಕೊರ್ದು ಬಿಡ್ಲೆ
ಐದು ಒಕ್ಕ ಎನ್ನತನದ ಮೈಲಿಗೆನ ಸಮಾಪ್ತಿ ಮಲ್ತಾರಡ ಪರಿಸ್ಥಿತಿ ಅದು ಬಿಡ್ಪಾರು. ಸ್ಲೋಗನ್: ಮಾತಾ ಪರಿಸ್ಥಿತಿಗಳ ಫುಲ್ ವಾಸ್ ಆಪನಕಲೆ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲೇರು. ಅಚ್ಚಾ. ಓಂ ಶಾಂತಿ.